Hello everyone, inchalar poragalo. Ita video nama tuka vegetables and ench store manpon for the long use. Okay, so onch container nama adit tissue paper padodo. Aita mitted nama vegetables divodo. Nama adit tissue paper padna itta ena pun panda. Nama mitted padina soppu ijana one onji tarakari. Aita ಏನ ಮತ್ತು ನೀರಿಪ್ಪುನದೆ ಅವು ತಿತ್ತಿರ್ದು ಈ ಟಿಶ್ಯೂ ಪೇಪರ್ ಹೀರೋ ಮುಡು ಐತ ಮಿತ್ತು ನನಂಜು ಟಿಶ್ಯೂ ಪೇಪರ್ ಪಾಡ್ನ ಇಟ್ಟು ಏನಪ್ಪುಂಡು ಪಂಡ ಅವು ಫ್ರೆಶ್ ಆದವ್ರು ಮಿತ್ತಡಿತ್ತಿನ ಪೂರ ಇರ್ನ ನೀರ್ದ ಅಂಶ ಇಪ್ಪುನದೆ ಅವು ಮಿತ್ತಿರ್ದು ಹೀರೋ ಮುಡು ಸೊ ನಮ್ಮ ವೆಜಿಟೇಬಲ್ಸ್ ಇಪ್ಪುನದೆ ಅವು ಲಾಂಗ್ ಟೈಮ್ ನಮಗೆ ಸ್ಟೋರ್ ಆದು ಫ್ರೆಶ್ ಆದು ಇಪ್ಪುಂಡು ಏಪಲ್ ನೆನಪು ಹೊಡೆದಾದ ಪಂಡ ನಮ್ಮ ಏಪಲ್ ವೆಜಿಟೇಬಲ್ ಸ್ಟೋರ್ ಮಾಡ್ಕೊಂಡು ಆಯ್ತಾ ರೂಟ್ ಕಟ್ ಮಂತದ್ದು ಸ್ಟೋರ್ ಮಾಡ್ಪಲೆ ಒಂಜಿ ದಾದ ಪನ್ನಾಗ ಆ ರೂಟ್ಸ್ ನಮ್ಮ ಫ್ರಿಡ್ಜ್ ಮಸ್ತ್ ಮಣ್ಣಾದ ಪೋ ಸೊ ಪಾಲಕ್ ಸೊಪ್ಪು ಏಪಲ ಬೇಗನೆ ಹಾಳಾಪುಂಡು ಯಾನ್ ಪಾಲಕ್ ಸೊಪ್ಪು ರಡ್ಡು ಕಟ್ಟ ಕಾಣತಿತ್ತ ಬಟ್ ಆ ರಡ್ಡು ಕಟ್ಟಡು ನಿಕ್ಲ್ ಬೋರ್ಡ್ ಇತ್ತಂಡ ಒಂಜಿ 4 ಕಟ್ ಕಾಣತಿತ್ತಾರ ಅಂದು ಯೋಚನೆ ಅನ್ಪ್ಲೆ ನಿಕ್ಲೆಗ್ ಬೋರ್ಡ್ ಇತ್ತಂಡ ಫಸ್ಟ್ಗೂ ಒಂಜಿ ಲೇಯರ್ಡ್ ಟಿಶ್ಯೂ ಪೇಪರ್ ಪಾಡ್ದು ಸೆಕೆಂಡ್ ಲೇಯರ್ಡ್ ಪಾಲಕ್ ಸೊಪ್ಪು ದಿದ್ದ ಐತ ಮಿಡ್ರೆಡ್ ನಾನೊಂಜಿ ಟಿಶ್ಯೂ ಪೇಪರ್ಲ ಪಾಡೋಲಿ ಬಿಕಾಸ್ ಪಾಲಕ್ ಸೊಪ್ಪು ಮಸ್ತ್ ಬೇಗ ಹಾಳಾಪುನು ಸೊ ಅಂಚ ನಿಕ್ಲ್ ಬೋರ್ಡ್ ಇತ್ತನ ಒಂಜಿ ಎಕ್ಸ್ಟ್ರಾ ಅಡಿಟೆಡ್ ಟಿಶ್ಯೂ ಪೇಪರ್ ಪಾಡ್ದು ನಾನೊಂಜಿ ಮಿಡ್ರೆಡ್ ಪಾಡ್ದು ಬೊಕ ಮಿತ್ತಡ ಒಂಜಿ ಟಿಶ್ಯೂ ಪೇಪರ್ ಯೂಸ್ ಮಂತದ್ದು ಅವನಿನ್ ಸ್ಟೋರ್ ಮಾಡ್ಬೋದು.
ನಿಗೆಲ್ಲ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪುನ ಮನೆ ಪೋರ್ಚಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.